ಬಾಳ್ಬೇಡ. ಎಡ್ಡೆ ಮಲ್ತಲ್ಲ ಎಡ್ಡೆನ ಪನ್ಪೇನೆ. ಪನ್ಪೇರು. ಒರ್ಜಾನಲ ಬೇಲೆ ಮಲ್ತೊಂದು ಬಣ್ಣ ಹೊರತಲ್ಲ ಲಗಡಿ ಪಾಡು ಅನ್ಪೇರು. ಅಲ್ಲ. ಅಂಚನೆ ನಮ್ಮ ತೀರ್ಮಾನ ಮಾಡ್ತಾರೆ ಎಂಚ? ಎಂಚ? ನಾಳೆಯ ದಿನ ಬದುಕಲ್ಲ ಯಾವ ಯಾವ? ಎಡ್ಡೆ ಬೇಲೆನೆ ಮಲ್ಪುಗ. ಎಡ್ಡೆ ಪುದರ್ಡಿ ಮಾರಕ. ಆತ ಜಯಶೀಲೆ ಪನ್ಪುನಂಚಿನ ಪುದರ್ಡಿ ಅನಿತಿಲ್ಲ ಎಲ್ಲ ಮಿತ್ರ ಗಿರಿಧರಿ ಎನ್ನೊಟ್ಟಿಗೆ ಇಪ್ಪ. ಅಣ್ಣ. ಓ. ಆಳಿದ ಒಂಜಿ ನೆನಪುದಿಲ್ಲಗೆ. ಓ. ಐಗುಲ ಮಟ್ಟದ ಒಂಜಿ ಪ್ರಶ್ನೆ ಕೇಳಿ. ಅನ್. ಅಮ್ಮೇರ ಮಲ್ಲೆನ ಅಪ್ಪೆ ಮಲ್ಲೆನ? ಮಲ್ಲೆನ. ತೆಕ್ಕು ಉತ್ತರ ಕೊರಿಯನ್ ಮಾತ್ರ ಅಂಡ. ಸಮರ್ಥ ಈ ಊರಿ ಮಾತ್ರ ಕೊರ್ನೆ. ಹ್ಮ್. ಹಾ. ಅತ ತುಲ ದೇವರದ ಇದ್ದಿಲ್ಲ ನಾಡ ಒಡಗಲ ಬೋತಿ ಅಂಚಲ ಬರೋಳ್ಳಿಗೆ ಪನ್ಪಳಿಗೆ ಮನೆ ಆಧಾರ ಸ್ತಂಭ ಅದುಲ್ಲ. ಸಮ. ತುಲ ಎನ್ನ ಅಣ್ಣನ ತುಲ. ಒಂಜಿ ಅಪ್ಪೆ ಜೋಕಲ ವ್ಯತ್ಯಾಸ ಇತ್ತು ಬನ. ಏತು ವ್ಯತ್ಯಾಸ? ಅತ್ತ. ನಿಕ್ಕು ದೈವ ದೇವರು ಬಂಡಾನ್ ಆಗ ದೈವ ದೇವರೇ ಮೂಸು ಲಚ್ಚಿ ಕೈ ಮುಗಿಲು ಲಚ್ಚಿ. ತುಂಡ ಪೂಜೆ. ಆಗ ಆಪುಜಿ. ತುಲ ನಿನ್ನ ಅಣ್ಣಗ್ಲ ನಿಕ್ಕಲ ನಿನ್ನ ಅಣ್ಣಗ್ಲ. ಏತು ವ್ಯತ್ಯಾಸ ತುಲಗೆ? ಅತ್ತ. ನನ್ನ ಅಪ್ಪಂಜಿ ಪಾತೆರ ಬಂತೀರಿ. ಹ್ಮ್. ಜೀವನ ನಮ್ಮ ಎಡ್ಡಂತಿನ ಸಹವಾಸ ಮಲ್ಪೊಡ್ಗೆ. ಹ್ಮ್. ಎಡ್ಡಂತಿನ ಕಲೊಟ್ಟಿಗೆ ಸೇರೋಡಿಗೆ. ಅವಾಗ ಎಡ್ಡೆ ಬುದ್ಧಿ ಬರ್ಕೊಂಡು ಎಡ್ಡೆ ಸಂಸ್ಕಾರ ಬರ್ಕೊಂಡು ಅಂತ ಬಂತೀರಿ. ಅತ್ತ. ಅವು ಎನ್ನ ಫಲ ಹೆಚ್ಚಿದೊಳಗೆ. ಹ್ಮ್ ಹ್ಮ್. ಎನ್ನ ಫಲ ನಿನ್ನ ಫಲ ಒಟ್ಟಿಗೆ ಸೇರುಂದಿ. ಹ್ಮ್. ಆಯನೇ ಬುದ್ಧಿ ಇತ್ತೆ. ಅತ್ತ. ಒಕ್ಕ. ಆಯ್ತಾನೆ ಬಂಡೇಳಿ. ತಂದೆ. ಅಮ್ಮೇರು ಮಲ್ಲೆ ಅಮ್ಮೇರು ಶ್ರೇಷ್ಠ ಬನ್ನಿ. ಅತ್ತ. ಒಕ್ಕ. ಆಡೆ ಮುಟ್ಟ ಅಪ್ಪೇನೆ ಮಲ್ಲೆ. ನಿಜವಾದ ಅಪ್ಪಿನ ಮಲ್ಲೆ ಅತ್ತ. ಅಲ್ಪ ಅತ್ತಯ್ಯ. ನಾನು ಇನ್ನಿಕ್ಕಲ ಬರ್ಕೊಂಡು ಹೆಂಗೆ ಅಪ್ಪಿನ ಮಲ್ಲೆ. ಅಂಚತ್ಯ. ಪ್ರಪಂಚ ರಡ್ಡು ಜನ ಅಲ್ಲ ಬೋಡು. ಅಕ್ಕಲ ಮಲ್ಲೆ ಮುಕ್ಕಲ ಮಲ್ಲೆ ಅಂತ ಪಡೆಯರ ಏರ್ಲೈತಿ. ನೀನು ಒಂಜಿ ಪ್ರಶ್ನೆ ಕೇಳ್ಪೆಯ. ಎಂಚಿನ ಬೆಸ್ಟ್. ಸಮರ್ಪಕವಾದ ಉತ್ತರ ಕೊರಡು. ನಾನು ತುಕ. ಗೊತ್ತಾಗತ್ತಾ? ಈ ಕೋರಿ ತುಂಬ ತೆತ್ತಿ ತುಂಬ? ಅವು ಕೋರಿ ತುಂಬು, ಕೋರಿ ತುಂಬು ದೇವಟ ಕೋರಿ ಇತ್ತಿನಟ್ಟು ತೆತ್ತಿ ದೀಪಣತ. ಅತ್ತ. ಆ ಕೋರಿ ತುಂಬು. ಕೋರಿ ಇತ್ತಿನಟ್ಟು ತೆತ್ತಿ ದೀಪಣ. ತೆತ್ತಿ ದೀಪ. ಅಂದಯ್ಯ. ಈ ತೆತ್ತಿ ಜನ ಕೋರಿ ಅಪ್ಪಣ ಎಂಚ? ತೆತ್ತಿ ತುಂಬು, ತೆತ್ತಿ ಇತ್ತಿನಟ್ಟು ಕೋರಿ ಆಗಿ ತೆತ್ತಿ ತುಂಬು, ತೆತ್ತಿ ತುಂಬು. ಕೋರಿ ಇತ್ತಿಲ್ಲ ತೆತ್ತಿ ದೀಪಣ ರೀಯ. ಹೌಳ ಅಂದಿದೆ. ಹಾ, ಇದು ಗೊತ್ತಾಗಲಿ. ಕೋರಿಲು ತುಂಬತ್ತೆ, ತೆತ್ತಿಲು ತುಂಬತ್ತೆ. ಬುಕ್ಕೋವು ತುಂಬು. ಅವನ ಸಾಂಕಿನೇ ತುಂಬು. ಕೋರಿ ಸೈಯಂದು ಲೆಕ್ಕ ಆಯ್ತು ನೋಡು, ತೆತ್ತಿ ದರಿಯಂದು ಲೆಕ್ಕ ಆಯ್ತು ನೋಡು. ಸಾಂಕಿನೇ ತುಂಬು. ಅತ್ತ ಐಕಂಚತ್ಯ. ಬುಕ್ಕ. ಕೋರಿ ತುಂಬ ತೆತ್ತಿ ತುಂಬ ಅಂತ ಬಂದ್ರೆ ಆ ಪ್ರಶ್ನೆಗೆ ಉತ್ತರನೇ ಇಜ್ಜಿ. ಉತ್ತರ ಇಜ್ಜಿ. ಅವು ಎಂಚಾತನ ನನ್ನ ಅಂಕಲ ಗೊತ್ತಿಜ್ಜಿ, ನನ್ನ ಅಂಕ ತುಯರಗ ಮಾತ್ರ ಉಂಟು. ನನ್ನಂಜಿಕೆ ಏನು? ಏನ್ ನಾವು? ಈ ಇಲ್ಲ ಕಟ್ಟಾಯನ ಮಲ್ಲೆ. ಆಯ್ತು. ಸಂಬಳ ವರಿ ಏತಲ ಕೊರ್ಪಿ. ತುಳ ಇಚ್ಚಿನ ಅಂಡ ಕಟ್ಟಾಪಣ ಏತಾದ ಅನ್ಕೊಡು. ಹೌದಂಗೆ. ಅಪ್ಪಗೇನು ಮಲ್ಲೆ? ಕಠಿಣ ಮಲ್ಲೆ, ಕಠಿಣ ಮಲ್ಲೆ. ಕಟ್ಟಣ ಮಲ್ಲೆ. ಅನ್. ಬಣ್ಣ ಮೇಸ್ತಿರಿ ಮಲ್ಲೆ. ಮೇಸ್ತಿರಿ ಮಲ್ಲೆ. ಅಂದ ಇಲ್ಲದ ಯಜಮಾನ ಇಚ್ಚಿನ ಅಂಡ ಮೀದಾದ ಅನ್ಕೊಣೆ. ಈ ಹೆಂಗ ಮಂಡ್ಯ ಪತ್ತಂದು ಹೇಳಿ ಬರ್ತದೆ ಕಳಪ ಮರೆ. ಅಂಚ ಓಲತ್ತೆ ಪ್ರಪಂಚದ ನಂಗೆ ಓ ಓಡ ಅವೇ ನಂಗೆ ಆಧಾರ ಸ್ತಂಭ. ಕೆಲವುದಕ್ಕೆ ಉತ್ತರ ಮಾತ್ರ ತಿಕ್ಕು. ಇದ್ದೇ ಇಜ್ಜಿ ತಿಕ್ಕು ಬಿಡು. ಅಂಚತ್ತೆ ನಮ್ಮ ಇತ್ತೆ ಓಲಿಗೆ ಬಿದಾರ್ಥ. ಕಟ್ಟದ ಕಂಬಳ ನಡತೊಂದೊಂಡಿಗೆ ಐಕ್ ಬಿದಾರ್ಥ. ಆನಂದಿ. ವಿಷಯ ಅಂದೆ ಐಕಲೆ ಮಠದ ಬರ್ಪಣಂಚಿನ ಪೊರ್ತುಡು ಒಂಜಿ ಪುಣ್ಣನೆಯನ್ನು ಮೊಕ್ಕೆ ಮಾತ್ರ ನಿಕ್ಕ ಗೊತ್ತುಂಡತ? ಆಲತ ಶ್ರಾವಣಿ. ಶ್ರಾವಣಿಯ. ಅತ್ತೆ ಅಲೆಗಳು ನಿನ್ನ ಮಿತ್ತಿ ಏತು ಮೋಕೆ ಮಾರೆ. ತಾಯಿ ಗೊತ್ತುನ ಮೋಕೆ ಅಂತ ಅದ ಅಂಚ ಅವಳು. ಇನಿ ಅದು ಎಲ್ಲೆ ಪೋಪುನ ಮೋಕೆ ಅತ್ತೆ. ಅವು ದುಡ್ಡುಕು ಬಡದ ಅಂಚ ಮಲ್ಪೇರು. ಅವನ ಈತ ಮಾತ್ರ ಪ್ರಶ್ನೆಗೆ ನಿನ್ನ ಎಂಕ್ಲ ಒಂಜಿ ಪ್ರಶ್ನೆಗೆ ಎಂಟ್ರು. ಮಾರೆ. ಬೊಕ? ಎಂಚಿನ ಕೇಳ್ಪ? ನಾ ಇತ್ತೆ ಗುರುಮಾಟುಟ್ಟು. ಶ್ರಾವಣಿ ಕೊಂಡ್ಪುಣ ಚಿತ್ರ ಪೊಣ್ಣು ನಿಕ್ಕೆ ತಾಗದು. ಅಂದ್. ಈ ಅಲೆಗೆ ತಾಗದ. ಎನ್ನ ಅಣ್ಣ ಆಗಿದ್ರಂದು ಕಂಬ. ಅಂಚತ್ಯ. ಆಂಡಾಳು ಮೋಕೆ. ಎನ್ನ ಅಣ್ಣನ ಮುಸುಂಟು ತೂತನ ತಡಿ ತುಂಡ ತೆಲಿ ದಿಕ್ಕಂದು. ಅವಂದು. ಆಗ ಭಾಗ್ಯ ಬಂದ್ಬಿಡ ಪೊಣ್ಣು ತಾಗದು. ಅತ್ತ. ಬೊಕ ಈತ ಪೊರ್ಲ ಗಂಟಿ ಆನುಲೆ ಇಂಕ್ ತಾನೆ ಒಂಜಿನ ತಾಗುಜಿ. ಅವು ಮುಸುಂಟಿ ಹತ್ತು ತೋಜೋಡು. ಏ ಮುಸುಂಟು ಎತ್ತದ ಬೊಕಂಜಿನ ಅವು. ಅತ್ತಿಯ ಐಕ ಮಾತ ದೇವರನ್ನ ದೇವರು ಬೋಡಿಯ. ಅಂದ. ಇಂದ ಕೆಲವು ತಗ್ಲಿ ಏತೇ ಪೊರ್ಲು ಪಾಡು ಆಡಿಗೆ ಒಂಜಿ ಪೊಣ್ಣುಲ್ಲ ಬರ್ಪುಜ. ಆಂಡ ಒಂಜಿ- ಕೆಲವು ತಗ್ಲಿ ಎಂಚನೆ ಪಾಡು ವಿಕಾರ ಸ್ವರೂಪಿಲಲ್ಲ ಆಗ್ಲಿಗೆ ಎತ್ತಲದಾಗಬ. ಆಂಡ ಒಂಜಿ ಕಲೆಸಿದ್ದು ತಾಕಿದ್ರೆ ನಾವು ನಿಗಾಂಟು ಲೆಕ್ಕ. ಅತ್ತ ಪೊರ್ಲು. ಐಕ್ ದಾನ ಮಲ್ಪೊಡು ಗೊತ್ತಲ್ಲ ಪ್ರಯತ್ನ ನಮ್ಮ ಫಲ ಕೊರ್ಪಣಾರ ದೇವರು. ಬೊಕ ಅಣ್ಣಂಜಿ ಪಾತ್ರ ಬಂಡೆ. ಎಂಚ? ಎಲ್ಲ ಕಟ್ಟದ ಕಂಬಳ ನಡತೊಂದು ಕಂಬಳಗೆ ಬಾರಿ ಮಲ್ಲ ಕಂಬಳ. ಓಹೋ. ಮಾತಾಡ್ಲಿಕ್ಕೆ ಒಂಜಿಗಳಿಗೆಲ್ಲ ಪೂರ್ವ ಪಾಪೆರಡಿ. ಅವು ಎಲ್ಲ ಫಲ ಬೊಲ್ಪು ಲಕ ಹೋಗ್ತೀನಿ. ಕೋಪೆರ ಅಣ್ಣೆ ಪೋತೆ. ಪೋತೆ. ಕೋಪೆರ ಎರಡು ಒಂಜಿ ಪಾತ್ರ ಬಂಡಿರಿ ಬರ್ಪಣ ಬಲ ಈತೆ ಬರ್ತಾರ ಐಕೆ ನಮ್ದಾನೆ ಅಲ್ಪಡು. ಅಕ್ಕ. ಅಣ್ಣೆ ಅಡುಗೆ ಎತ್ತಡ್ದಂದ್ರೆ ಓ ಹೋ ಹೋ ಆ ಉಪ್ಪು ನೀರು ಅಂಚಿಗೆ, ಚಪ್ಪೆ ನೀರು ಇಂಚಿಗೆ, ಮಗಳೆಲ್ಲ ಈ ಸುಗಂಧ ಪೊಳ್ಳು ತೂಲೆ. ಉಪ್ಪು ನೀರು ಅಂಚಿಗೆ, ಚಪ್ಪೆ ನೀರು ಇಂಚಿಗೆ, ಮಗಳೆಲ್ಲ ಈ ಸುಗಂಧ ಪೊಳ್ಳು ತೂಲೆ. ಮಗಳೆಲ್ಲ ಈ ಸುಗಂಧ ಪೊಳ್ಳು ತೂಲೆ. ಡೆನ್ನಾನ ಡೆನ್ನಾನ ಡೆಲ್ಲ ಡೆಲ್ಲ. ಡಿನ್ನನ ಡಿನ್ನಾನ ಡಿನ್ನಾನ ಡಿನ್ನ ಡಿನ್ನನ ಡಿನ್ನಾನ ಡಿನ್ನಾನ ಡಿನ್ನ ಡಿನ್ನ ಡಿನ್ನನ ಡಿನ್ನಾನ ಡಿನ್ನಾನ ಡಿನ್ನ ಡಿನ್ನನ. ಮಿತ್ತದ ಬಾಲುಡು ತೆಲುನವೆ ಮುಗಲಿ, ಮಿತ್ತದ ಬಾಲುಡು ತೆಲುನವೆ ಮುಗಲಿ, ತೆಲುನವೆ ಮುಗಲಿ, ತೆಲುನವೆ ಮುಗಲಿ. ಶ್ವೇತ ಭೂಮಿಡಿ ಮಲ್ಪುನವೆ ನವಿಲೆ, ಮಲ್ಪುನವೆ ನವಿಲೆ, ಮಲ್ಪುನವೆ ನವಿಲೆ. ಲೀಲೆಯ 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 ದೇವರ ಲೀಲೆಯ, ಲೀಲೆಯ ದೇವರ ಲೀಲೆಯ, ಲೀಲೆಯ ದೇವರ ಲೀಲೆಯ, ಲೀಲೆಯ ದೇವರ ಲೀಲೆಯ. ಮಡಲಾಯೆ ಮಡಲಾಯೆ ನೆರೆಯಿನ ಈಜಲೋ ನಾಗನಡೆ ಮಂಡೇಡು ಮಡಕುಣಬೆ ತಪ್ಪಿಯ. ಮಡಲಾಯೆ ಮಡಲಾಯೆ ನೆರೆಯಿನ ಈಜಲೋ ನಾಗನಡೆ ಮಂಡೇಡು ನಡಕುಣಬೆ ತಪ್ಪಿಯ. ನಾಗಮಂಡಲ ನಾಗತಂಬಿಲ, ನಾಗಮಂಡಲ ನಾಗತಂಬಿಲ, ಊರು ಸೇರಾது ಧರ್ಮದೀಮಲ, ಊರು ಸೇರಾது ಧರ್ಮದೀಮಲ. ತಿನ್ನಾರ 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 ತಿನ್ನಾರ. ಕಂಡಟಂಟು ಕುರಲಿ ಭಕ್ತಿ ಗೊಂಜಿ ಪುರಲಿ, ಕಂಡಟಂಟು ಕುರಲಿ ಭಕ್ತಿ ಗೊಂಜಿ ಪುರಲಿ. ಕುಡುಮ ಕುಕ್ಕೆ ಒಡಿಪು ಕದಿರೆ, ಕುಡುಮ ಕುಕ್ಕೆ ಒಡಿಪು ಕದಿರೆ, ಕುಡುಮ ಕುಕ್ಕೆ ಒಡಿಪು ಕದಿರೆ. ದೇವಸ್ಥಾನ ನಮ್ಮುದೇ ದೇವರೇ, ನಮ್ಮುದೇ ನಂಬುದೇ ದೇವರೇ ನಂಬುದೇ. ಹೊರವಂಜಿ ಬಾಗಿಲ ನಂಬಲೆ, ಹೊರವಂಜಿ ಬಾಗಿಲ ನಂಬಲೆ, ಹೊರವಂಜಿ ಬಾಗಿಲ ನಂಬಲೆ. ಕಣಿ ಹೇಳ್ತೀನಿ, ಕಣಿ ಹೇಳ್ತೀನಿ. ನಮಸ್ಕಾರ, ನಮಸ್ಕಾರ. ನಮಸ್ಕಾರ. ಯಾನೇನು ಗೊತ್ತಾಂಡಿ? ಏನು? ಖಂಡಿತವಲ್ಲ, ಪರಿಚಯವರ ಸಾಧ್ಯನೇ.